ಹಾಯ್ ಎಂಚೆಲ್ಲಾರು ಮಾತ ನಾನು ಬಾದಾಮದರತ್ತ ಗಟ್ಟಿ ಮಂತೊಂದುಲ್ಲೆ ಒಂತೆ ಚೀಪೆದ ಗಟ್ಟಿ ಒಂತೆ ಚಪ್ಪೆದ ಗಟ್ಟಿ ನೇಜಿದಕ್ಲು ಒಳ್ಳಿರು ಅಂಚ ಅಕ್ಲೆಗ್ ಕಜ್ಪು ಪಾಡ್ದು ತಿನ್ಪುನಂಡ ಚಪ್ಪೆದ ಗಟ್ಟಿ ಜೋಕ್ಲೆ ಚೀಪೆದ ಗಟ್ಟಿ ಅವಡಿಗೆ ಅಂಚ ಚೀಪೆದ ಗಟ್ಟಿ ಮಂತೊಂದುಲ್ಲೆ ನೇಜಿ ನಡೋಂದುಲ್ಲೇರು ತರೆ ಮುಟ್ಟೆ ಎತ್ತನು ಇತ್ತಲೆ ಜೋಕುಲು ಪೂರ ನಡೊಂದುಲ್ಲ ಜೋಕುಲೆ ಕಂಡ ಸಾಗೋಲಿ ಮನ್ಪುನಂಡ ಬಾರಿ ಇಷ್ಟ ಜೋಕುಲ್ಲ ಕಂಡಡು ನಡ್ಪುನಿ ಗೊಬ್ಬುನಿ ಅಕ್ಲೊಟ್ಟಿಗೆ ಎಂಕ್ಲ ನಡಪ ಅಂದು ಬಾರಿ ಖುಷಿಟ್ಟು ನಡೊಂದುಲ್ಲೇರು ಅಕ್ಲೆಗೆಲ್ಲ ಬಾರಿ ಇಷ್ಟ ಇಂಚಿನ ಬೇಲೆ ಪೂರ ಮನ್ಪುನಿಟ್ಟು ಬಾರಿ ಇಂಟ್ರೆಸ್ಟೆಡ್ ಮಂತೊಂದುಲ್ಲೇರು ಎಂಕ್ಲ ನೇಜಿನ ಡೆರ ಕಲ್ಪ ಅಂದು ಇಂಚ ಕಂಡ ಪೂತಿರು ಬಾರಿ ಇಂಟ್ರೆಸ್ಟ್ ಅಕ್ಲೆಗೆ.
ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಥ್ಯಾಂಕ್ ಯು.